ಅಂಡ ಐತೆ ಪಿರಾವುಡು ಏತು ಕೆಲಸ ಉಂಡು ಪಂದು ಯಾನಿಗಳಿಗೆ ಉಂಡು ವಿಡಿಯೋ ತೋಜಾವೆ ಅರಿಂಡಮ್ಮ ಚಳಿಗಾಯಿ ಪ್ರಳಯ ಕಾಪು ಚಂದುಲ್ಗೆ ಚಂದುಲ್ಗೆ ಐದು ಮೂಜಿ ನಾಲ್ಕು ಮೂಡೆ ಎಣ್ಣ ಬೊಕ್ಕಡ ನಿನ್ನ ನಾಳೆ ಅರ್ನಾಗೆ ಬೊಕ್ಕದ ಎಣ್ಣಗೆ ಗುಡ್ ಈವ್ನಿಂಗ್ ಮಾತಿರೇಗ್ಲ ಇನ್ನು ಅಣ್ಣ ದೂರ ಪೊರಪಿದ್ದಾರೆ ನಿಮ್ಮ ಮಂಡ ಮೂಡೆದ ಒಲಿ ಕಂಡ್ರಿಗೆ ನಿಗಳು ಮೂಡೆ ಮಲ್ಪನ ವೀಡಿಯೋ ಪೂರ ತೂದುಪ್ಪಾರು ಏನು ಬೊಂಬೈ ಡುಪ್ನಾಗ ಅಂಡ ಐತೆ ಪಿರಾವುಡು ಏತು ಕೆಲಸ ಉಂಡು ಪಂದು ಯಾನಿಗಳಿಗೆ ಉಂಡು ವೀಡಿಯೋ ತೋಜಾವೆ ಎಂಕಲಿಗೆ ಎಲ್ಲಂಜಿ ದೀಪೋತ್ಸವಕ್ಕೂ ಮೂಡೆ ಮಲ್ಪೇರಿಗೆ ಐತಿತ್ತೆ ನಮ್ಮ ಮೂಡೆದ ಒಲಿ ಕಂಡ್ರೆ ಪೋತಿರು ಅರ್ನ ಪಿರಾವುಡು ಎಲ್ಲ ಪೋಂದಿಲ್ಲ ಪೋಯಿ ನಮ್ಮ ಮೂಲೆ ಮೂಡದೆ ಒಲಿ ಮೂಡ ಅಲ್ಪರ ಹಿಜ್ಜೆ ಐಟ ಐಟದ ಬರ್ಪುಜೆ ಈಗ ಮೂಡದ ಮೂಲಿ ಮೂಲುಂಡು ಬಂದು ಗೊತ್ತೇ ಹೆಚ್ಚು ಕೂಡ ಬಾಜಿ ಬೈದು ಐದು ಕಟ್ಟಂದ ಕೆಲವು ದಿನ ಇದು ಚೆನ್ನಾದ ಕೆಲ ಹಂಡು ಕೊಯ್ದು ಇದೆಲ್ಲ ಮತ್ತೆ ಒಪ್ಪಿನ ಮುಳ್ಳುಗೆ ಎಪ್ಪರೆ ನೆಕ್ಸ್ಟ್ ಸ್ಟೆಪ್ ಒಲಿಪತಂ ಬರ್ತದೆ ಒಲಿಪತ್ತ ಇಡ್ಬೇಕಾದ್ರೆ ಮುಳ್ಳು ಪೂರ ಎಪ್ಪೋಡಲ್ಲ ಇಂಚ ಒಂದು ಮಾತ್ರ ಮಸ್ತ್ ದಪ್ಪ ಆತೇಮ್ಮ ಇದಿನ ಮಸ್ತ್ ಕಿನೆ ಕಿನೆ ಇರತ್ತೆ ಫುಲ್ಲು ಒಂದು ಮಾತ್ರ ಮಸ್ತ್ ದಪ್ಪ ಇರತ್ತೆ ಕಿನೆ ಅರಿಂಡಮ್ಮ ಹಾಕೊಂಡು ಗೊತ್ತಿಲ್ಲ ಮತ್ತೆ ಬರ್ತೇನೆ ಮೂಡೆದ ನೆಕ್ಸ್ಟ್ ಸ್ಟೆಪ್ಪು ಮೂಡೆದ ಒಳಿನ ಬಾಡವನತೆಮ್ಮ ಬಾಡದ ಗೊತ್ತನ್ನು ಐಕ್ ಬೈಬೋದು ಇದು ಬಾಡ ಬೇರು ತೂಪತ್ತೊಂದು ಇಜ್ಜಿ ಗಾಳಿಗೆ ತೆಕ್ಕೊಂದುಂಡು ಏತು ತೂ ಮಲ್ತಂಡಲ್ಲ ಲಾಸ್ಟ್ಗೆಲ್ಲ ತೂಪತ್ತುಂಡು
ಮಲ ಮಲ್ಲತೆ చలిగా ఎప్పుడు ఎలా కాపు ತೇಕಂಡತೆ ಏತು ಬಂಗೊಂಡು ಗೊತ್ತುಂಡೆ ತಿನ್ಪಿನಾತು ಸುಲಭ ಹೆಚ್ಚು ಹೆಕ್ಕೇನ ಅನ್ಪಿನಮ್ಮ ಚಂದಿರಿಗೆ ಚಂದಿರಿಗೆ ರೌಂಡ್ ಮಲ್ತದ ಬಕ್ಕ ಚಂದುಲ್ಗೆ ಅಂತ ಚಂದುಲ್ಗೆ ಫೈನಲ್ ಸ್ಟೇಜ್ ಉಂಟಲ್ಲ ಫೈನಲ್ ಸ್ಟೇಜಿನ ಮೂಡೆ ಎಟ್ಟು ನಿತ್ತ ಹಿಂಗೆಲ್ಲ ಇನ್ನು ದೀಪೋತ್ಸವ ಅವತ್ತೋದಿಲ್ಲ ಅದನ್ನೆಲ್ಲ ಆಯ್ತು ಅಲ್ಲಿ ಮೂಡೆ ಆಯ್ತು ಮೂಜಿ ನಾಲ್ಕು ಮೂಡೆ ಎಣ್ಣ ಬೊಕ್ಕಡ ನಿನ್ನ ನಾಳೆ ಅರ್ನಾಗೆ ಬೊಕ್ಕದ ಎಣ್ಣಗೆ ಇವೆ ಅಟ್ಟಡೆ ನಿನ್ನ ಓಡಿ ನಡು ಮೂಡೆ ಏನಿಟ್ಟು ಎಣ್ಣ ಆವೊಂದು ಇಜ್ಜೆಂಕ ಬಿಟ್ಟರಿ ಓಕೆ ನಾನು ಮೂಡೆ ಮೈಪಿನಾಗ ತಿಕ್ಕುವೆ ಮೂಡೆ ಎಟ್ಟು ದಾಂಡು ಮೈಪುಗ ಅಲ್ಪ ಕತ್ತಲೆ ಉಂಟು ತೂಕ ಹಾಯ್ ತೋಜುಂಡ ಹೆಜ್ಜ ಅಂದು ನಾಮಿದ ಅದು ಕೋರಿ ಅನ್ಪುನ ಯಾನಿ ಎರಡದತ್ತೆ ಎನ್ನಾತಿಗೆ ಎಂಬತ್ತೇನು ಮೊಬೈಲ್ ಕತ್ತಲೆ ತೋಜಿ ತೊಂದೂರಂತ ತೋಜರಿಗೆ ತೋಜಿ ಮಲ್ಲೆಜ್ಜಿ ಆಂಡ್ ಎನ್ನ ಮೂಡೆದ ಬ್ಲಾಗು ಅದು ಬ್ಲಾಗುನು ಇಡೆಗೆ ಯಾನು ಎಂಡ್ ಮಲ್ಪುವೆ ಇಷ್ಟ ಅಂಡ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ